ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಕುಡ್ಲ ಪೋಂದುಲ್ಲೆ ದಾಯ್ ಪೋಂದುಲ್ಲೆ ಪಂದು ಬೊಕ್ಕ ತೋಪವೆನಿಗಲೆಗ್ ಟೆಂಪಲ್ ಪೋರೆಗುಂಡು ಅಂಚ ಪೋಂದುಲ್ಲೆ ಮಸ್ತ್ ಟೈಮ್ ಬೊಕ್ಕ ಮೀಟ ಆವೊಂದುಲ್ಲೆ ಇನ್ನು ಯಾರ್ನೊಟ್ಟು ಬ್ಲಾಗ್ ಮಲ್ಪುವೆ ಯಾನು ಪೋದು ಅವ್ಲು ತಿಕ್ಕುವೆನಿಗಲೆಗ್ ಬಾಯ್. ನಾನು ಕುಡ್ಲಗಿತ್ತೆ ರೀಚ್ ಆಯೆ ಆರ್ ನನ್ನೆಲ್ಲ ಇಲ್ಲಡು ಪಿದಾರ್ದು ಚೇರ್ಗೆ ಆರ್ ನನ್ನ ಲಕ್ಕದು ಪಿದಾರ್ದು ಬರೋಡು ಏರ್ಪೋರ್ಟ್ ತಾಪುನ ಪಂದ್ ಗೊತ್ತುಚ್ಚಿ ನನ್ನಲ. ಯಾನಿತ್ತೆ ಕದ್ರಿ ಟೆಂಪಲ್ ಬತ್ತೆ ಆರ್ ನನ್ನಲ ಬೈದು ಚೇರು ಯಾನ್ ಮೂಲೆ ಉಂತುದು ವೆಯ್ಟ್ ಮಲ್ಪುವೆ ಬರ್ನ ಮುಟ ಬಕ ಒಟ್ಟಿಗೆ ಟೆಂಪಲ್ದು ಲೈ ಪೋಪ. ಈ ಶಿವರಾತ್ರಿ ಅತ ಅಂಚ ಮಸ್ತ್ ರಶ್ ಉಂಡು ಟೆಂಪಲ್. ಟೆಂಪಲ್ ಪೋದ್ ಬತ್ತುದು ಇತ್ತೆ ಮುಲ್ಪ ಒಂಜಿ ಜ್ಯೂಸ್ ಬರ್ದು ಆರ್ನ ಇಲ್ಲಡೆ ಪೋವೊಂದುಲ್ಲ. ಜ್ಯೂಸ್ಲ ಮಸಾಲ್ ಪೂರಿ ಇಲ್ಲ ತಿಂಡೆ ಮಸಾಲ್ ಪೂರಿ ಅಂತೂ ಸಕ್ಕತ್ತಾದಿತ್ತಂದು ಆರ್ನ ಇಲ್ಲಡೆ ಪೋದ್ ಬತ್ತುದು ಎಂಕುಲಿತ್ತ ಉಡುಪಿ ಪೋವೊಂದುಲ್ಲ ಇನಿ ಉಡುಪಿಡ್ ಕುಲ್ಲುವೆ ಪಂತೇರಂಜು. ಎಕ್ಸ್ಕ್ಯೂಸ್ ಮೀ. ರಂಜು ಗೆಡ್ಡೆ ನಿದ್ರೆ ತುಲೆ ಎನ್ನ ಕಾರುಡು ಲಾಯ್ಕ್ ಮಲ್ತು ಜೋದಿರು. ಹಾಯ್ ಗೈಸ್, ಎಂಕುಲು ಎಕಡೆ ಬೈತ ಯಾನಿತ್ತೆ ಬಿರಿಯಾನಿ ಮಲ್ತೊಂದುಲ್ಲೆ ರಂಜುಗು ನಿದ್ರೆ. ಎಂಕ್ ವ್ಯಾಲೆಂಟೈನ್ಸ್ ಡೇಗೆ ಗಿಫ್ಟ್ ತಿಕ್ಕರೆ ದಾದ ಪಂಡ ತೂಪವೆ. ಫಸ್ಟ್ ಯಾನ್ ದಾದ ಗಿಫ್ಟ್ ಕೊರ್ನೆ ಪಂಡ ಯಾನೊಂದು ಫೋಟೋ ಫ್ರೇಮ್ ಮರೆಗೆ ಗಿಫ್ಟ್ ಮಲ್ತೀನಿ. ನೆಟ್ ದಾದ ಸ್ಪೆಷಲ್ ಪಂಡ ಅರ್ನ ಕಿನ್ನೆಪ್ಪನಗದ ಫೋಟೋ ಉಂಡು ಅರ್ನಮ್ಮ ಬಕೊಂದು ರೀಸೆಂಟ್ ಆದ ಬರ್ಡೇದ ಫೋಟೋ ಬಕೊಂದು ಫ್ಯಾಮಿಲಿ ಫೋಟೋ ಪಡ್ಪದೆ. ಹಾಳಾದಿತ್ತು ಫೋಟೋ ಅವೆನ್ನೆ ನಾನು ಸರಿ ಮಲ್ಪದು ನೆಕ್ ಪಡ್ಪದೀನಿ. ಅವು ಇತ್ತೆ ಬ್ಲರ್ ಆದಿತ್ತಿನ ಫೋಟೋ ಸರಿ ಮಲ್ತು ಕೊರ್ಪೆರತ್ತೆ ಹಾಳಾದಿತ್ತಿನ ಅಂಚ ಶೋಪುಡು ಸರಿ ಮಲ್ಪದೆ ಅನರೆಗ್ ಫ್ರೇಮ್ ಪಾಡ್ಕೊನಿ ಫ್ರೇಮ್ ಎಂಕ್ ದಾದ ಗಿಫ್ಟ್ ತುಲೆ ವ್ಯಾಲೆಂಟೈನ್ಸ್ ಡೇಗ್ ಮೊಬೈಲ್ ಗಿಫ್ಟ್ ಮಲ್ದೆರ್ ರಿಯಲ್ಮಿ P2 Pro. ಯಾನ್ ಎಂಚೊಂದು ಪಂದ್ ತೋಪವೆ ಓಪನ್ ಮಲ್ದೆಜಿ ಇತ್ತೆ ಓಪನ್ ಮಲ್ಪೆ ತುಲೆ ಇತ್ತೆ ಓಪನ್ ಮಲ್ಪುವೆ. ಒಂದು ಮೊಬೈಲ್ ಕವರ್ ಎಲ್ಲೆರ್ ಬೊಕ್ಕ ಹೊಸ ಮೊಬೈಲ್ಡ್ ವೀಡಿಯೋ ಮಲ್ಪುನು ಒಂದು ಓಪನ್ ಮಲ್ಪಲೆಮ್ಮ. ತುಲೆ ಗೈಸ್ ಮೊಬೈಲ್ದ ಕವರ್ ಬೊಕ್ಕ ಪಿನ್ ಬೊಕ್ಕ ಒಂದು ಮೊಬೈಲ್ ಕರ್ವ್ ಡಿಸ್ಪ್ಲೇದ ಮೊಬೈಲ್ ತುಲೆ ಎಂಕ್ ವ್ಲಾಗುಗೋಸ್ಕರ ಗಿಫ್ಟ್ ಮಲ್ತೀನಿ. ಐಕ್ ಚಾರ್ಜರ್ಲ ಉಂಡು ಚಾರ್ಜರ್ ಬೈತುಂಡು 40G ಕನೆಕ್ಟ್ರ್ಲ ಉಂಡು. ಕೆಲವು ಮೊಬೈಲ್ ಡಿಪ್ಪುಚ್ಚಿ ಅಂಡ ನೆಟ್ ಉಂಡು ನಾನು ಓಪನ್ ಮಲ್ಪುಗೆತ್ತೆ ಮೊಬೈಲ್. ರಿಯಲ್ಮಿ ಹೊಸ ಮೊಬೈಲ್ ಖುಷಿ ಆವೊಂದುಂಡು ಮಸ್ತ್. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇಟ್ಲೆಗ ಅಮ್ಮ ಇನ್ನು ತಿಂಡಿಗೆ ಉಪ್ಪು ದೋಸೆ ಮಾಡಿದೆ. ಏನು ಯಾನು ಬೇಲೆ ಪಿದಾಡಿತ್ತೆ ನಾನು ಒಂಚೂರು ಲೇಟ್ ಎಲ್ಲ ಕಿನ್ನೀನಿ ತಿಂತಿಚ್ಚಿ ತಿಂಡಿ ತಿನ್ಪ್ಯಾನಿತ್ತೆ. ಬೆಚ್ಚ ಉಪ್ಪು ದೋಸೆ ಆತ ಇಷ್ಟ ಆಯ್ತು ಅಂಡೆಲ್ಲ ಅರ್ಥ ತಿನ್ಕ ಬೊಕ್ಕ ಬಡ ಮೀನು ಸಾರು ಉಂಡು ಅಂಚ ಅದೊಂಚೂರು ಅರ್ಧ ಸೇರುಂಡು. ಒಂಜಿ ಉಪ್ಪು ದೋಸೆ ಫುಲ್ ಪಾಡೊಂದೆ ಬೆಚ್ಚ ಉಪ್ಪು ದೋಸೆ ತಿನ್ಕ ಮೀನ್ ಸಾರು ಉಪ್ಪು ದೋಸೆ.
ಹೋಟೆಲ್ದ ಮೀನ್ ಸಾರು. ಹ್ಮ್ ತುಳೆಕಾಯಿ ಖಾಲಿ ಮಾಡ್ತೆ. ಐ ಆಮ್ ಗುಡ್. ಅರ್ಧ ಪಂದು ಒಂಜಿ ದೋಸೆ ತಿಂದೆ. ನನ್ನ ಹೇರ್ ಕಟ್ ಮೇಕಪ್ ಮಂತನ್ ನಾಡು. ಹೇರ್ ಕಟ್ ಮಲ್ಲ ಸಮಸ್ಯೆ. 4 ಗಂಟೆ ಉಂಡ ರೀಸೆಂಟ್ ಕಾಯಿನ್ ಕಲೆಕ್ಟ್ ಮಂತೊಂದುಲ್ಲೆ ನೆಟ್ ಒಂಜಿ ಈತಾದಿಪ್ಪು ಕಾಯಿನ್ಸ್ ಪೂರ ಓಟು ಮಲ್ತದು ಯಾನ್ ಓಪನ್ ಮಂತನ ಏತ್ ಕಲೆಕ್ಟ್ ಮಲ್ಲೆ ಅಂತ ತೋಪವೆ. ಒಂದು ಯಾನ್ ದೆತ್ತೊಂದಿನ ಮಿಸ್ಟೇಕ್ ಅಂಚೂರು ಒಂದು 10 ರೂಪಾಯಿದ ಕಾಯಿನ್ ಪೋಪುಚಿನೆಕ್ ಒಂದಿತ್ತು ಯಾನ್ ಕಟ್ ಮಲ್ಲಿ ಅಂತಲೆ ಅರ್ಜೆಂಟಿಗೆ ಪೊಲಿಯಾನ್ ಲಿಪ್ಸ್ಟಿಕ್ ಇನ್ಸೈಡ್ ತಗನೇಸ್ ಮಲ್ಪುನು ಮಸ್ತ್ ಹಾಕೊಂಡು ಫೈನಲ್ ಟಚ್ ಕೊರ್ಕ ಎನ್ನ ಫೇವ್ರೇಟ್ ಮಸ್ಕಾರ. ಕೋಡೆ ಮಂಗ್ಳಾರ ದಿನ ಇಂಚ ಓಪುನ ಎಂಡ ಕಿನ್ನಕ್ಕೆ ಬಿಟ್ಟ ಒಂಜಿಲ ಒರಿ ನೆಚ್ಚುಂಡು ಒಂಜಿ ದಾನೆ ಒರಿದನಪ್ಪ ಮಸ್ತ್ ಟೈಮ್ ಉಂಟ ಒಡೋಲ್ ಬೀದ್ ಬಿಡ್ಪೆತ್ತ ಅವಾಡಿಗೆ ಒಂಜಿ ಬೂರ್ದು ಮುಂಜಿ ಮಾತ್ರ ಒರಿ 2 ನಿಮಿಷ. ಸೊ ಗೈಸ್ ಸಾಂಡ್ ರೆಡಿ ಆಯ ನನ್ನ ಬೈಯ ತಿಕ್ವೆ ಅದ ಮುಟ ಬಾಯ್ ಟೇಕ್ ಕೇರ್ ಲವ್ ಯು ಬಾಯ್ ಬಾಯ್. ದಾದ ಆಲೋಚನೆ ಮಾಡ್ತಂದುಲ್ಲರಮ್ಮ ಬರ್ಪುಜರಿ ರನ್ನಟ್ಟು ಅಮ್ಮ ಮಸಾರ ತಿನ್ನೊಂದುಲ್ಲೆ ಧರ್ಮಸ್ಥಳ ದುಡ್ಡು ಕಟ್ಟಾರೆ ಗುಂಡಂಚ ಎಲ್ಲ ತಿನ್ಲೆ ಎಂಕಾನ್ ಟೈಮ್ ಬರ್ಬಾಯ್ ಬಾಯ್ ಬಾಯ್. ಎಂಕ್ ಬೇಲೆ ಬುಡ್ನಾಗ ಸುಪ್ಪಿನ ಕುಲ್ತಿಕೀರ ಅಂಚ ಅಕ್ಕದು ಮಂಡವಿ ಸ್ಕ್ವೇರ್ ಮಾಲ್ ತೊಂಬೈತೇರು ನಿನ್ನ ತುಕ ಎಂಚ ಬರ್ಪುಂಡು ಡಿಫ್ರೆನ್ಸ್ ಏನು ಎಂಕುಲು ಡಾಮಿನೋಸ್ ಸುಪ್ಪಿದ ಅಲ್ಲ ಸುಪ್ಪಿಲ ಎಂಕಲು ಡಾಮಿನೋಸ್ ಪಿಜ್ಜಾಸ್ ಯಾಲ ದೀಪದ ರಡೇ ಜರಪ್ಪ ಅಂದ್ ಯಾಗಲ ಇಷ್ಟ ಎಂಕಲು ಉಡುಪಿದ ಗುಲಾಮ್ ಉಡುಪಿದ ನೈಟ್ ಶೋಕ್ ಪೋಪ ದಿಗುಲ್ ಪೋಯ್ಲಕ್ಕನೆ ಎನ್ನ ಬ್ಲಾಗ್ ತಡಿ ದೀಪ ಪಿಜ್ಜಾ ಆರ್ಡರ್ ಮಾಡ್ದೆ ಅಲ್ಲೇ ಕಣ್ಣು ಕೂರೊಂದು ದಾನಿ ಬೈದು ಏನೆಲ್ಲ ಹೋಯ್ತೊಂಬೈತು ನೀನು ಆಕಸ್ಮಿಕ ಭೇಟಿ ಚಿಕನ್ ಓವು ಯಾ ಫ್ಲೇವರ್ ಏನಯ್ಯ ಸರ್ವರ್ ಕವಿತಾ ಚಿಲ್ಲಿ ಫ್ಲೈಸ್ ಒಂಜಿ ತಿನ್ಪುನ ಫೋಟೋಗೆ ಗೈಸ್ ಸುಪ್ಪಿ ಪಿಜ್ಜಾ ತಿನ್ಪುನ ಸ್ಟೈಲ್ ತುಲೆ
ಎಂಕುಲಿತ್ತೆ ಮ್ಯಾಕ್ಸ್ಗೆ ಬೈದ ಎಂಕಚ್ಚ ಬಲ್ಲ ಬರರಲ್ಲಿ ಸೈಡ್ ಜಿಪ್ಪು ಸೈಡ್ ಜಿಪ್ಪು ಎಸ್ ಏತ್ ಟಿ ಶರ್ಟ್ ರೆಡ್ ಒಣಸ್ಮತ ಅದು ಇಲ್ಲಡೆ ಪೋಂದುಲ್ಲ ಅಂಚ ಈ ವಿಡಿಯೋ ನಿರಿಗೆ ಏನು ಮಲ್ತೊಂದುಲ್ಲ ಏನ ಇನ್ನಿತ ವಿಡಿಯೋ ನಿಗಳಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪಕ್ಕ ಮಸ್ತ್ ಕಮೆಂಟ್ಸ್ಲ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.